ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನು ಇನಿ ಇನಿ ವಾರ ಇನಿ ಮಂಗಳವಾರನ ಬುಧವಾರ ಇಲ್ಲಡ್ಕುಲೊಂದು ವಾರ ಎಲ್ಲ ಗೊತ್ತಾಪುಜಿ ಒಂದು ಅಂಚ ಇನಿ ಒಂಜಿ ಲಾಗ್ ಮಲ್ಪಗ ಅಂದ್ ಇಂಚೆನೆ ಮಾಮಿ ನುರ್ಗೆ ಸೊಪ್ಪು ಕಂದೇರಂಚ ರೆಸಿಪಿ ನುರ್ಗೆ ಸೊಪ್ಪುದ ರೆಸಿಪಿ ತೋಜಾಗ ಅಂದ್ ಮಾಮಿ ಎಂಚ ಮನ್ಪೇರಂದು ಒಂಚಿ ಯೂಟ್ಯೂಬ್ ಪಾಡ್ಗ ಏಪಲ ಯಾನೇ ಮಂತ್ ಪಾಡ್ನತೆ ನಿಕ್ಲೆಗ್ಲ ತೂತುದು ಬೋರಾದಿಪ್ಪು ಈ ಸರಿ ಮಾಮಿನ ರೆಸಿಪಿ ಪಾಡ್ಗ ಅಂದ್ ಅತೆಪ್ಪೋ ಅಂತ ಅಂಚ ಪೂರ ಬೇಲೆ ಪೋಯೇರು ಅಕ್ಕ ಬೊಕ್ಕ ಮೇರ್ಲ ಬೊಕ್ಕ ಮಾತೇರು ಪಂತಾರೆ ಇರ್ ನಾಣಂದು ಪನೊಚ್ಚಿ ಇರ್ನ ಹಸ್ಬೆಂಡ್ ಪನ್ಲೆ ಎಂದು ಹಾವು ನನ್ನ ಹಸ್ಬೆಂಡ್ ಪನ್ಪೆ ಅಂಚ ಈ ಜನಕ ಜ್ವರ ಕೊಡೆದಾಲ ಇಜ್ಜಿ ಬುಲ್ಪೆ ದಿನ್ನೆ ಇನ್ನೊಂಚೂರು ಓಕೆ ಅತೆಪ್ಪ ತಾದ ಬಂಡಲ ಅಂದು ಹಾಯ್ ಮಮ್ಮಿ ಹಾಯ್ ಹಾಯ್ ನಾಚಿಗೆ ಕೂಡ ಅಂಚ ಒಂದು ಇದು ಮಾಮಿ ಎದೆತ್ತು ಇದು ಪೋಯಿನಿ ಆಯ್ತಲೆ ಬಾಲೆಗೆ ಕಸ ಇದೆಯಾರಂಟಿಗೆ ಅಂಚ ನೆನ್ನು ಪುರ ಯಾನು ದೆತ್ತದು ಬೊಕ್ಕ ತಿಕ್ಕುವೆ ಬೊಕ್ಕ ಇಂಚ ರೆಸಿಪಿ ಮಂದು ಪೆಲತರಿ ನುಂಗರೆ ದೀತೇರು ಪೆಲತರಿ ಪಾಡ್ದು ನುಗ್ಗು ಸೊಪ್ಪು ಅಂತಂದ್ರೆ ಶೂ ಕಾಪಣತೆ ಸೊ ತೂಕ ಮಾಮಿನ ರೆಸಿಪಿ ಎಂಚ ಅಂದು ತೋಚವೆ ಅನ್ನಿಕ್ಲಿ ಬೊಕ್ಕ ಅದೇ ಮಸ್ತ್ ಉಂಡು ಫ್ರೆಶ್ ಉಂಡು ಬೊಕ್ಕ ಒಂದು ಕಜ್ಪುನ ಆ್ಯಕ್ಚುಲಿ ಇತ್ತೆರ್ದು ಜಾಸ್ತಿ ಆಟಿಡ್ ಮನ್ಪುವೆರು ಈಗಲ ಇತ್ತೇನೆ ಮಂತೊಂದುಲ್ಲ ಬರ್ಸಗು ಮನ್ಪುಲಿ ತಾಲಪಚ್ಚಿ ಹೀಟವು ಅಂಚಾದು ಕೆಲವು ಸೊಪ್ಪು ಹಂಡಿದ್ದೆ ಪೆಲತರಿ ಸೊಪ್ಪು ಮುಂಚೆ ಪೆಲತರಿ ಓ ಅಂದು ಇನ್ನು ಬೇಯ್ತಾನಾಗ ಈತೆ ಬರ್ಸ ಎಡ್ಡೆ ಬರ್ಸ ಆಗ್ತಾನೆ ಎಂಗಲು ಕೊಂಟೂರು ಪೂರದೆತ್ತ ಇನ್ನು ನನ್ನ ದುಂಬು ಬರ್ಪು ಜಾಮ್ ಅಂತಲ್ಲ ಈಗ ಬೆರಕ್ಕೆ ಒಂಜಿ ವಿಟಮಿನ್ ಸೊಪ್ಪು ಬೊಕ್ಕ ತಜಂಕ್ ಚೂರು ತಿಕ್ಕಣಿಗೆ ತಜಂಕ್ ಸೊ ಪೂರ ಮಿಕ್ಸ್ ಮಂತೊಂದುಂಡು ಸೊಪ್ಪು ಅಂಚ ನೆನ್ನಿತ್ತೆ ಫುಲ್ ಹಜಪ್ಪೊಡು ದೆಪ್ಪೊಡು ನೆತ್ತ ತಪ್ಪು ಪೂರ ದೆಪ್ಪುಗ ಮೂರು ದೀತದೆ ಬೆಳ್ಳುಳ್ಳಿ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಚೂರು ಶುಂಠಿ ಮತ್ತು ಅರಿ ಪೊತ್ತು ಪರಂಡಿಗೆ ಒಂದು ಬೊಲಂತರಿ ಅದೇ ಬೊಲಂತರಿ ಏನಿತ್ತೆ ಪೊತ್ತು ಅಂಚ ಬಾಲೆ ಇತ್ತ ಜತ್ತೊಳು ಚೂರು ಅಂಚ ರಪ್ಪ ಮಾಮಿ ರಪ್ಪ ಮಂತೊಂದುಲ್ಲೆ ಒಕ್ಕ ಲಕ್ಕಿ ಉಂಡ ರೆನ್ ಬುಡ್ಪು ಜೊಲಾಲು ಮಂತಾರೆ ಅರಿ ಕೊಪ್ಪರೆ ತೂಲೆ ಫುಲ್ ರೆಸಿಪಿ ಮಾಮಿ ಮರ್ಮದನ ಅಡಿಗೆ ಎಂತ ಅನ್ನೋದು ಕಮೆಂಟ್ ಮಾಡಿ ಪಲ್ಲೆ ತಿನ್ಬೋದು ಕೇಳ್ತಾರಣ ಬಂದೈತಿ ಯಾನ ಫಸ್ಟ್ ಟೈಮ್ ತೂಪನ ಅರಿ ಕೊಟ್ಟದು ಐನು ಮಿಕ್ಸಿದು ಗ್ರ್ಯಾಂಡ್ ಮಂತ್ ಪಾಡ್ಬೇಕು ತೂಕ ಟೇಸ್ಟ್ ಎಂತ ಹಾಕೊಂಡು ಲಾಸ್ಟ್ಗ ಅರಪಾಡ ಎಣ್ಣೆ ತೆಂಗಿನ ಎಣ್ಣೆ ಸಾಸಿವೆ ಬೆಳ್ಳುಳ್ಳಿ ಬೇವಿರೆ ಟೊಮೆಟೊ ಪೂರ ಪಾಂಡು ಬೆಳ್ಳುಳ್ಳಿ ಬೇವಿರೆ ಟೊಮೆಟೊ ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು
ತುಲೆ ಪೂರ ಸೊಪ್ಪು ನೀಡು ಪಾಡ್ದಿತ್ತು ಬೆಳತರಿ ಸೊಪ್ಪು ಪೂರ ಲುಂಬಾರ್ ಮುಂಚಿದ ಪುಡಿ ಮತ್ತೆ ಫುಲ್ ಉಣ್ಣುಂಡತೆ ಸಾಂಬಾರು ಪುಡಿ ಇತ್ತಲ್ಲ ಚಿಕನ್ ಮಸಾಲ ಸೊಪ್ಪು ಪಾಡ್ಬೇಕು ಈತಾಂಡು ಒಂತ ನೀರು ಬೆಳತರಿ ಬೇಯರೆ ಕೈನಲ್ಲಿ ಸರಿ ಮಗಪುಡು ಬಾಯ್ದಿಕ್ಕ ಬೇಯರು ದೇ ತಾರೆ ಪಾಂಡು ಬೇಯಡ್ ಫುಲ್ಲು ನೈಸ್ ಅತ್ತು ಪೊಡಿ ಪೊಡಿ ಅಂತ ದರಕ್ ಪೊಡಿ ಪೊಡಿಯಾಣು ನೀರಾಜೊಂದು ಬರ್ತುಂಡಿತ್ತೆ ಅರಿತ ಪೊಡಿ ಪಡಂದಲ್ಲಿ ಪೂರ ಪಾಡಿರೋ ಪುಡಿ ಪ್ಯಾನ್ ಸುಕ್ಕ ಆಂಡ್ ಗ್ಯಾಸ್ ಬಂದು ಆಂಡ್ ನುಗ್ಗೆ ಸೊಪ್ಪದ ಸುಕ್ಕ ಸೊ ನೀಕೆಲ್ಲ ಟ್ರೈ ಮಾಡ್ಲಿ ಪಲ್ಲೆ ನೀಕಲು ಏರ್ಲ ಮಂದರ ಇಂಚ ಅಂಚ ಮಂತಿತ್ತಾಡಲ ಪಲ್ಲೆ ಬೊಕ್ಕ ಇಂಚ ಆಂಡಿಂದು ಬೊಕ್ಕ ಪಂಟೆ ಅನ್ನಸ್ ಮಂತಿನಾಗ ಇತ್ತೆ ಪದ್ರಾಡರೆ ಅಯ್ಯಾತ್ರೆ ಒಂಜಿ ಗಂಟೆನಾಗ ಉನ್ಪುನತೆ ಅಪ್ಪಗ ಪಂಪೆ ಅನ್ನಿಕ್ಲಿಗೆ ಇಂಚ ಟೇಸ್ಟ್ ಇಂಚ ಆಂಡದು ಇತ್ತೆ ಬಾಲಿ ಜೇತುದು ಇಂಚ ಜೋಡು ಪಾತ್ರೆಲ್ಲ ಗುಚ್ಚಿಚ್ಚಿ ಮೆಲ್ಲ ಪಾತ್ರೆ ಬರ್ಸ ತುಳಿನಿ ಕಾಂಡೆಟ್ಟು ಬರ್ಸ ನಿಂಕ್ಲೋರ ಕುಂಟು ಆಜಿರ್ದಿತ್ತೆ ತಿರ್ತೆ ನನ್ನ ಪಾಡ್ಲಕ್ಕ ಇಚ್ಚಿ ಬರ್ಸನ ಬರ್ತೆ ಮುಲೋರಿ ಪುಚ್ಚಳ್ಳಿಂದು ಮುಳ್ತತ್ತು ಪಿರಾದ ಇಲ್ಲದಾಗೆ ಮೂಲೆ ಇಪ್ಪುಂಡು ಮೂಲ ಅಲ್ಲಿ ಬರಿತ ಇಲ್ಲುಂಡತೆ ಅವಲಿಪ್ಪುಂಡು ಶೋಕುಲ್ಲೆ ಆಯ್ತ ಕಣ್ಣು ತುಲೆ ಒಂಜಿ ಬೇತೆ ಕಲರ್ ಒಂಜಿ ಬ್ಲೂ ಕಲರ್ ತುಲೆ ಕಂಡು ಮಾತ್ರ ನೀನು ಪುರ ದೀಪುಜಿಗೆ ಅದಮ್ಮ ಕಂಡು ಆತಯಿ ಹಲೋ ಅಂದು ಕಂಡು ಆತ ಅಂದ ಮೀನು ಕಂಡು ಆತ ಹಲೋ ಕಂಡು ಬಂಡ ಕೋಪ ಆಗ್ತದೆ ಜಡನೆ ಇಡೀ ದಿನ ಗಾಳಿ ಉಂಡು ಇಡೀ ದಿನ ಜತೋಂದಿತ್ತು ಗಾಳಿ ಉಂಡು ಭಯಂಕರ ಗಾಳಿ ಇಲ್ಲದಂಚಿಲ್ಲ ಬರ್ಸನೆಗೆ ದೊಡ್ಡಮ್ಮಕ್ಕ ಫೋನ್ ಬಂತ ಟೇಸ್ಟ್ ತುವರೆ ಮಾಗಿ ಕಂತು ಕೊರಿಯೋದು ತುಕ ಟೇಸ್ಟ್ ತಗತ್ತು ಬೆಳತೊರಿ ಅಡ್ಡಾತು ಮಾಮಿ ಸೂಪು ಪತ್ತೊಂದು ಕುಳ್ಳೇರು ಬೀಡಿ ಇತ್ತೆ ಅಲ್ಲಿ ಬಾಲೆಲ್ಲ ಹಾಕೋನು ಹಬ್ಬ ಹಾಪಿದ್ದಾರೆ ಕಟ್ಟಾರೆ ಓ ಹಾಂ ಶೋಕಾಗ್ತದೆ ನೀಗೆಲ್ಲ ಟ್ರೈ ಮಾಡ್ತೀವಿ ರೆಸಿಪಿ ఒక పల్లె ఏం చాపను kayak sunas
ಬರ್ಸ ಇತ್ತೆಲ್ಲ ಬರೋ ಒಂದುಂಡು ಬಾಲೆಗೆ ನುಪ್ಪು ಕೊರಂತಲ್ಲ ಮಾಮಿ ಅಲ್ಲಿ ಉಂಪು ಜೋಲು ಪುಚ್ಚದುಲ್ಲ ಅವಳು ಪೋಪುನು ಹಬ್ಬನು ಹಾಯ್ ಇದು ಬಯ್ಯ ಜೋಕುಲ್ ಪೂರ ಬರ್ತೇರು ಯಾನು ಉನಸಾದ ಚೂರು ಜೆತ್ತಿತ್ತು ಲಕ್ಕನಾಗ ಜಪ್ಪನಾಗ ಲೇಟ್ ಆಗ್ತದೆ ಅಲ್ಲಿ ಎಲ್ಲೇ ಬಾಲೆ ಲಕ್ಕದಿತ್ತಲು ಬೊಕ್ಕ ಲಕ್ಕನ 4 ಗಂಟೆ ಈಗ ದಿಚ್ಚು ಬರ್ರೆ 4 ಬೊಕ್ಕ ನೆಡೆ ಇಲ್ಲಿಲ್ಲವೇ ಕೈತಲ್ಲಿ ಇಲ್ಲಿ ಇಟ್ಟು ಅಂಗಡಿಗೆ ನಾನು ಫಸ್ಟ್ ಟೈಮ್ ಹೋದಿಪ್ಪು ನೆಟ ಪೂರ್ತಿತ್ತು ಅಂಗಡಿಗೆ ನೆಟ ಕೈತಲ್ದ ಅಂಗಡಿ ಮುರಾಣಿ ಆಡೆ ಪೋತಾತ ಕೋರಿದ ಅಂಗಡಿಗೆ ಬೊಕ್ಕ ಒಂದು ಪೋಪುನಿ ಕೂಡ ಒಂದು ಅಂಗಡಿ ಯಾನೆ ಬರ್ತೇವೆ ಬನ್ನಿ ಹಿಂಗೆ ಬೋರ್ ಹಾಪುಂಡು ಆ್ಯಕ್ಚುಲಿ ಮೋಲ್ ಪೋಪುನಿ ಅಂಗಡಿಗೆ ಏಪಲ ಬೋರ್ ಹಾಪುಂಡು ಯಾನೆಲ್ಲ ಬರ್ತಾ ಅಂದ್ರೆ ಪಂದು ಬರ್ತೀನಿ ಸ್ವಲ್ಪ ಪಂದು ಅಂಗಡಿ ದಿಚ್ಚಗೂ ಅಂಗಡಿ ಬೋಡಿಗೆ ಅಲ್ಲ ತಿಂಡಿ ಬೋಡಿಗೆ ಅದ ಮಂಡೆ ಅಲ್ಗ ಕೂಡ ತಿಂಡಿ ತಿನ್ನೊಂದು ಪೋಪುನಿ ಕಡ್ದೆ ತಂದಿನ ತಿಂಡಿನ ಅಂಗಡಿಗೆ ತಿನ್ನೊಂದು ಪೋಪುನಿ ಮತ್ತೆ ಬಂದಾಗ ಅಂಗಡಿ ಇರಲ್ಲ ತಿಂಡಿ ಗಂಟು ಅಂಚ ಇವತ್ತು ಇಲ್ಲಿಲ್ಲ ಅವು ಕಟ್ಟೊಂದಿಪ್ಪುನ ಇಲ್ಲದೆ ಅಂದೆ ಹಾಂ ಅಲ್ಪ ಅದಾ ನನ್ನ ನೆಟದ ಪೂರ ಗೊತ್ತಾವಡು ಸ್ವಲ್ಪ ಅದಾದ ಪೂರ ಹಾಂ ಅವು ಮೇನ್ ರೋಡ್ ಆತ ನಮ್ಮ ಬರ್ಪುನ ರೋಡು ರಿಕ್ಷೋಡು ಏಡು ತುಲೆ ನೆಟ ಸುಮಾರು ಜನ ಏಡು ಸಾಂಕು ಅಲ್ಲ ಆಂಡ್ ಗೈಸ್ ಅಂಗಡಿ ಪೋದು ಅಂಗಡಿದರೇನು ಮಿತ್ತು ತಿರ್ತು ಮಂತಾಂಡು ಎಂಕಾವು ಎಂಕೊಂದು ಕೆತ್ತಿಲ್ಲ ಕೆತ್ತಿ ಆ್ಯಕ್ಚುಲಿ ಕೆತ್ತಿ ಊದ್ಬತ್ತಿ ಕನಾರೆ ಪೋಯಿನಿ ಈ ಜನ ಒಂಜಿ ಎಕ್ಸ್ಟ್ರಾ ಉಂಡು ತೂಜು ಬರ್ಸಲ ಬರೋನುಂಡು ಏನ ಕೈತು ಕತ್ತೊಂಡ್ರೆ ವಿಡಿಯೋ